ಚಾಯ್ ಮತ್ತು ಅವಡತಿ ಚಾಯ ಅಮ್ಮ ದೋಸೆ ರೆಡಿ ಮಾಡ್ತಂದಿರಲಿ ಕಡೆ ಆತಜಿ ಎಂಟೈತೆ 7:45 ಒಂದತ್ತಂಡು ಸೊ ಒಂದು ಅದಪ್ಪ ಆಯ್ತು ABC ಜ್ಯೂಸ್ ಎಲ್ಲ ಬರಂದೆ ಇದಕ್ಕೆ ಮೊನೆ ಪಿರಾಂಚನೆ ಆಯ್ತು ತುಂಬುತ್ತಿಲ್ಲ ಕನಿ ಟೆನ್ಷನ್ ಇದಕ್ಕೆ ಸರಿ ಇಂದು ಆರೈಕೆ ಮಂತು ಚಿನ್ನಂದೇನು ದಯಂಟ್ ಹೆಂಗೆ ಇಟ್ಲೈತೆ ಮನಸ್ಸಿಗೆ ಜನನಾಗತ್ತೆ ನಿಧಾನ ಹೆಂಗೆ ಲಾಗ್ ಮಲ್ಪುಕಂದು ಆಂಡು ಸೊ ಏನಲ್ಲ ಇದು ಮಧ್ಯೆ ವೀಡಿಯೋ ಅಪ್ಲೋಡ್ ಆತಜಿ ಸೊ ಇನಿ ಪಾಡೋಡುಂದುಲ್ಲೆ ಅಂಚ ಯಾನ ಮರಣಿ ಒಂಜಿ ವಾರನ ತನ್ನ ABC ಜ್ಯೂಸ್ ಗರ್ದಟ್ಟು ಬರಿಯ ಒಂಜಿ 2 ವಾರ ಬರಿಯ 5 ಕೆಟ್ಟು ಕಾಸು ಉಂತುಜಾ ಮದ್ಮೆ ಬರೋಬತ್ತಲ್ಲಿ 5 ಅಡಿಗೆ ಉಂತಾಯ ಇತ್ತೆ ತೀರ ಸ್ಟಾರ್ಟ್ ಮಾಡ್ಕೊಡೋದಿಲ್ಲ ಇತ್ತೆ ನನ್ನ ಸ್ಯಾಲ್ರಿ ಮುಗಿತ್ತುಂಡು ಸೊ ನಾನು ನೆಕ್ಸ್ಟ್ ಮಂತ್ ಹಿಡ್ದೋಕ ವಾಪಸ್ ಏನು ಬರೋಡು ನೆನ್ ತೊಂದಿಲ್ಲ ಬಣ್ಣ ಒಂಚೂರಲ್ಲಿ ನನ್ನ ಮನ್ಪುಗ ಬಂದು ಬುಕ್ಕಮರಣಿ ರಾಕೇಶ್ ಪೂಜಾರಿ ಆರ್ಲ ತೀರಿ ಇರತ್ತ ಇಂಕ್ ಇದು ಪಂಡ ಸಾವು ಪಂಡದಲ್ಲ ಪೋಡಿಗೆ ಇಜ್ಜಿ ಅಂಡ್ ಎತ್ತಿಲ್ಲಿ ನೆಟ್ಟೆ ಪೋಪನ್ ನಿಂತೆಜ್ಜಂಡು ಪಂಡಕ್ಲು ಆತ ಬೇಗ ತೀರುವೇರ ಪಂಡ ಎನ್ನ ಫೇವ್ರೆಟ್ ಒಂದು ಅಕ್ಲು ಪಂಡ ಕಾಮಿಡಿಗೆ ಆಡಿಟ್ಟು ಆರು ಸೂರಜ್ ಕೂಡ ದಾದಾ ಮತ್ತೆ ಈತೆಲ್ಲೇ ಪ್ರಾಯಡ್ ಅಲ್ಲ ಹಾರ್ಟ್ ಅಟ್ಯಾಕ್ ಇತ್ತೆ ಈತೆಲ್ಲೇ ಜೋಕ್ಲಿಗೆ ಹಾರ್ಟ್ ಅಟ್ಯಾಕ್ ಆಗ್ನು ಎಂಕ್ಲ BP ಲೋ ಉಂಡು ಎಂಕ್ಲ ಅವೇ ಸಮಸ್ಯೆ ಏನು ಮಾತ್ರ ಪಪ್ಪಗೊರ ಬಸ್ ಡೋರ ಬೂರ್ದಿತ್ತೆ ಪನ್ನೀರಾಪುಜಿ BP ಲೋದಕ್ಲ ದಾದ ಆಪುಣಂದು ಪಂಡ್ರಾಪುಜಿ ಎನಕ್ಕಾಗ್ಲಂಚನೆ ಎನಕ್ಕ ಒಂದು ಸರ್ತಿ ಕಾಲೇಜ್ಡು ಲ್ಯಾಬ್ಡ್ ಇತ್ತಲ್ಲ ಗೆದ್ದದನಾಗಲಿ ಅಲ್ಲಿ ಸೈನ್ಸ್ ಸೊ ಲ್ಯಾಬ್ಡ್ ನಾನು ಮನ್ಪನಾಗ ಗಡಿಲ್ಲ ತಿರ್ತು ಬಿಡ್ತಲ್ಲ ಅಂಚ ಮೂಲೆ ಬಾತು ತಿತ್ತನದ ಬೆಂಚ್ ಅದನ್ನ ತಾಗತ್ನ ಅಲ್ಲಿಗೆ ಗೊತ್ತೇ ಇಜ್ಜಂಡು ಅಲ್ಲಿ ಲಕ್ಕ ತೊಯ್ಬೇಕನೆ ಗೊತ್ತದನ್ನ ಮೂಲ ಅದನ್ನ ಜಾತನಿಗೆ ನಾನು ಯಾನು ಅಜ್ಜಿಲಡಿತ್ತೆ ಡಿಗ್ರಿ ಪೋನಾಗ ಯಾನು 9th 10th ಅದನ್ನಿತ್ತೆ ಅಂಚ 5 ವರ್ಷ ಮಲ್ಲೆ ಅನ್ನಡ್ದಲ್ಲ ಅಂಡ ಮಾತೆಲ್ಲ ಬಂದು ನೆಂಚಾಂಡ ಈ ಅಕ್ಕಲ್ನೆ ಕೋಜಿಪ್ಪ ಅಲ್ಲಿ ಮಿಗ್ದಿಲ್ಲ ಕೋಜಿಪ್ಪ ಬುಕ್ಕ ಕೆಲದಕ್ಕೆ ಅನ್ಪರಂಡಿಗೆ ಟ್ವಿನ್ಸ್ ಅಂದೆ ಅಂಚ ಟ್ವಿನ್ಸ್ ಹತ್ತು ಬುಕ್ಕ 5 ವರ್ಷ ಗ್ಯಾಪ್ ಉಂಡಿಟ್ಲಿ ಅಂಚ ಆಂಡ್ಲ ಯಾನೆ ಮಲ್ಲೆ ಲೆಕ್ಕ ತೋಜ್ಬೇಗೆ ಅಂಚ ಬುಕ್ಕ ಅಲ್ಲ ಡಿಗ್ರಿ ಕಂಪ್ಲೀಟ್ ಆದ ಅಲ್ಲಿ ಧಾರವಾಡ ಪೋಯ್ ಬುಕ್ಕ ಯಾನ್ ಇಂಚಿ ಬತ್ತನ ಬಂಡ ಅಮ್ಮ ಹೊಡ್ತಿ ಬುಕ್ಕ ಅಮ್ಮನ ಹೆಲ್ತ್ ಸರಿಜ್ಜಿ ಅಂಚ ಅದು ಯಾನ್ ಇಂಚಿ ಬತ್ತನ ಆ ಟೈಮ್ ಉಂಡು ತಾತ ಮಸ್ತ್ ಹೊಲ್ತದೇರು ಅಂಚ ಮತ್ತು ಅಂಚ BP ಲೋ ಒಂದು ಪನ್ನಾಗ ಪೋಡಿಗೆ ಹಾಕೊಂಡು ಇತ್ತೆ ಸಡನ್ ಪೋಂಡ್ಲ ತೊಂದರೆಜಿ ಬಡ್ಬಡ್ ಪೊಯ್ ಪಾತ್ರ ಅನ್ನೋದಿಲ್ಲ ಅಂಡ ಇಂಚ ನರಕ್ಕ ಬರ್ರ ಅಲ್ಲಿ ಬೂರ್ದು ರೋಡ್ ಮತ್ತು ಬೂರ್ನೋ ಮತ್ತು ದಾದದ ಇಂಕ ಬುಕ್ಕ ನಿತ್ರಣ ಪುನ ಬೇಗ ಎಮರಲ್ಲ ಸುಮಾರು ರಜೆ ಬಂತದೆ ಅಂಡ ಕಡೆ ಹೆಲ್ತ್ ಸರಿ ಜನ ನಡು ರೋಡಲ್ಲ ಅಂಡ ಏರ್ ಬರ್ತಿರತ್ತ ಸೊ ಅಂಚದು ಇಲ್ಲ ಲೇಪನ ಯಾನಪ್ಪಾಗವ್ರ ಬಸ್ಸರು ಪೋನಾಗ ಲಂಚನೆ ಮಗಿಡ್ದಿತ್ತೆ ಹಿಂಗೆ ಅಪ್ಪಗವ್ರಲ್ಲ ಪೋಡಿಗೆ ಅಪ್ಪ ಗಂಡ ನನ್ನ ಫ್ರೆಂಡ್ಸ್ ಇತ್ತೇರು ಅಂಚ ದಾದ ಅನ್ಪುನ ಈಗ ಇಂಥದ್ದು ಶಾಕ್ ಬುಳ್ಪುಳ್ಪುಗು ಏನು ಮೊಬೈಲ್ದಿತ್ತು ಬೇರೆ ಅವೇ ನ್ಯೂಸ್ ಉಂಡು ದಾದ ಅಯ್ಯೋ ದೇವ್ರೆ ಈತ ಬೇಗ ಸಾಕು ಅವಲ್ಲ ಇಲ್ಲಾರ್ದಾಗಲೇ ಅಗ್ಲೇನೆ ನಂಬೊಂದಿತ್ತಿರತ್ತಾ ದಾದನ ಪನ್ನೀರ ಪುಂಡ ಸುಮಾರು ಉಂಡು ಬುಕ್ಕ ಪಕ್ಕಡೆ ನಮ್ಮ ಬಾಯಿ ಮೇಲೆ ಮಲ್ತೊಂದು ಪತ್ತೆರ ಪುಂಡ ಸುಮಾರು ಹಾಕೊಂಡು ಅಂಚ ಅವು ಬುಡ್ಚಿ ಏನಂತಾಗೈತೆ ಕೆಲವು ಚರ್ಚೆ ದಂಡದ ವಿಷಯ ಇನ್ನೈತೆ ಪಾತೆರ ಪೋಯಿನ ನಾನು ಬರ್ಚಿ ನಾನುಂಡು ಕಡೆ ಅವು ಪಾತೆರದ್ಲ ಸುಕ್ಕ ಇಜ್ಜಿ ನಮ್ಮ ಪಾತೆರ ಒಂದೇ ಬಾಕಿ ಅಯ್ಯೋ ದೇವ್ರೆ ತುಕ ಇಂದು ಮರಣಿ ಮಕ್ಕಳು ನೀತನ್ನೇ ಕೊರ್ನ ಚಾಕ್ಲೇಟ್ಸ್ ಮತ್ತೊಂಡು ಅಂಚೆ ನೀತೆ ಬುಳ್ಪುಗೆ ಪಲ ಒಂಜಿ ಚಾಕ್ಲೇಟ್ ತಿಂದೆ ಕೊಡೆ ಬಯ್ಯ ಬತ್ತದ 4 ಚಾಕ್ಲೇಟ್ ತಿಂದೆ ಚೈನಿ ಒಂಟಿ ನೋಡು ಏನು ಒಂಜಿ ಪ್ಯಾಕೆಟ್ ಮಾತ್ರ ಓಪನ್ ಮಾಡ್ತದ ಒಂದು ಬುಳ್ಪುಳಕ್ಕದು ಬೇಲೆನೇ ಇಂದು ಹಿಂಗೆ ಚಾಕ್ಲೇಟ್ ತಿನ್ಪನ ಇತ್ತು ಇಂಕ್ಲ ಸೋಪು ಬಂದ ಕೆಡಿಗೆ ಸೊಪ್ಪು ಅಂತ ಯೋಜನದ ಏರಿಗ್ಲ ಕೊರ್ರ ಪೋತು ಜೀಸದು ಕೊರೋಲಿ ನಾನಲ್ಲ ಎಂದೊಂದು ಪ್ಯಾಕೆಟ್ ಮಾತ್ರ ಹೊಡಿತಾನ ಮಂಚು ಟೈಪ್ ಅದ ಸ್ವೀಟ್ ತಿಂದಿದ್ದಲ್ಲ ದಪ್ಪ ಹಾಪನಲ್ಲ ಅವಡನ್ನು ಬೊಳ್ಪುಗೆ ಬಜ್ಜಿ ಬಂಜಿಗೆ ತಿನ್ಪನ ಒಯ್ಪಡು ಪೂರ ಅದು ನಮ್ಮ ಮಾತ್ರೆ ಪುರ ಖಾಲಿ ಬಂಜಿಗೆ ಬರ್ಪದ ಅಂಚನೆ ನೆನ್ನ ತಿನ್ಪನ ಅವಲಂಡ ಒಯ್ಪನಂಡ ಒಯ್ಪಡು ದಪ್ಪ ಸ್ವೀಟ್ ತಿಂದಿನ ತೋರ ಪೇರಿಗತ್ತ ಸ್ವಲ್ಪ
ವಿಷಯನಿಗಳ್ತು ಸುಮಾರು ಪಂಡ್ರೆ ಅಂಟ ಪನ್ಪುನ ಟೈಮ್ ಇಜ್ಜಿ ಪನ್ಪುನ ಟೈಮ್ ಮತ್ತೊಂದು ತಗೋ. ಸೂಪರ್ ಅಂಡು ಡೈಲಿ ರುಟೀನ್ ಲಾಗ್ ಮುಂದೆ ನೈಟ್ ದಾಲ್ ಇಪ್ಪುಜ ಇಕ್ಕಂಚಪ್ರ ವೀಡಿಯೋ ಮಂತ್ ಪಾಡು ಗೊತ್ತಾಗ ಅನ್ನೋದು ಹೊಟ್ಟೆ ಪಾಡು ಟೇಸ್ಟ್ ಅಂಟಾರಲ್ಲಿ ಬೊಕ್ಕಲ ಫಾರಿನ್ದು ಭಯಂಕರ ಕಾಸ್ಟ್ಲಿ ಆಯ್ತಾ ಆಯ್ತು ಆಮೇಲೆ 2 ಪಿಸ್ತಾ ಇಂಕ ಬರ್ಪೆ ನಾನು ದಿಕ್ಕಲ್ಲಿ ಪಡ್ದು ಬರ್ಪೆ ತೆಂಪದ ಆಗ್ತೈತಲ್ಲಿ ವಾಲ್ನಟ್ ಒಂಥರ ಒಂದು ಗಟ್ಟಿ ಪುಣ್ಣಂತೆ ಬಟ್ ಒಂದು ಚೆನ್ನ ನೆಲಗಡ್ಡೆ ಬೀಜದ ಬಂಡು ಮಿಕ್ಸ್ ಫ್ಲೇವರ್ ಹಂಚಾಪಂಡು ನೆಲಗಡ್ಡೆ ಬಾದಾಮ ಬುಕ್ಕ ಬೀಜದ ಬಂಡು ನೊಟ್ಟು ತಿನ್ನಕಾಪುಂಡು ಇದು ಬುದ್ಧಿಶಕ್ತಿ ಗೆಡ್ಡೆ ಗೊತ್ತಾ ಮೆದುಳದು ಚಿತ್ರಂಡು ಒಂದು ನಿಮಿಷ ಕಾಲ್ ಬರೋದು ನಾನು ಪಿತ್ತೊಂಡು ಕಟ್ಟು ಹಲೋ ಗೈಸ್ ಮೊರನಿಡ್ದಕ್ಕೈತೆ ಕುಕ್ಕು ದಿಂಪುನ ಬೇಲೆ ಅವ ಸುಮಾರು ದಿನ ನೆಕ್ಕರೆ ಕುಕ್ಕುದೊಂದು ಪರಿಮಳನೇ ಬೈತೆ ತುಕ ನನ್ನ ದಕ್ಕದ ತೊಟ್ಟು ಇತ್ತಗೆಂಡರ ಪಂತೆ ಹಾಲ ಎದುರು ಬಣ್ಣದ ನಮ್ಮತ್ತೆ ಕಂಡಿದ್ದ ಗ್ಲಾಸಡು ಒಂಜಿ ನಮೂನೆ ಉಂಡು ಎನ್ನ ಮೋನೆ ಮೊಬೈಲ್ ಒಂಜಿ ನಮೂನೆ ಉಂಡು ಹತ್ಯಾ ಇದು ಬರೋಣ ಮುಗಿದು ದಮ್ಮಯ ಇನ್ನೆಲ್ಲ ಅವೇ ಸರಿಯಾಗಿದ್ದಿ ಬೊಬ್ಬೆಲ್ಲ ಹಾಕೊಂಡ ಹಿಂದುಳ ಕೆಟ್ಟು ಮರ ನೆಡ್ದಕ್ಕೆ ಇಂಕೊಂದುವೇ ಬೇಲೆ 3 ನಿಮಿಷದಲ್ಲಿ ಆಗ ಮಂತನ ಬೊಕ್ಕ ನೈಟ್ ಕಂಡೇತೇನೆ ಸಿಚುವೇಶನ್ ಚೂರು ಸರಿ ಇದ್ದಿಂದ ದಾಲ ಅಂತದಿದ್ವಿ
ಕೊದ್ದಿ ಬುಡ್ಡಿಯರ ಅಂದು ಲಾಗ್ ದೂಕ್ನಾಗ್ಲಿ ಜಾಸ್ತಿ ಆಯ್ತನ ನೆನ ಗುಂಜಿಂದದ ಅವು ಕುಲಿದ ಸೇರಿ ಗೈಸ್ ಗೈಸ್ ಓಪನ್ಲಿ ಪಂಡರ ಓ ಕರೆಂಟ್ ಕರೆಂಟ್ ಹಿಡ್ಕೊಳ್ಬಿಡ್ನ ಇದು ಚೇಂಜ್ ಮನ್ಪುಜಿ ತಮಾಷೆಗಾಗಿ ಮಾತ್ರ ಓಕೆ ನಾನು ಅವಕ್ಯಾಡೋ ಮೂರುಡು ಮುಲ್ಪ ತುಲೆಗೆ ಅವಕಾಡೋ ಇಜುಂಡು ಎಲ್ಲೆ ಸೈಜ್ ತುಕ ಪೂರ ರೆಡಿ ಆತುಂಡು ಬೀಸತ್ತಿಲುಂಡು ಅಂಚಿನಿ ಚಮಚಲುಂಡು ಪಾತ್ರಲುಂಡು ಅವಕಾಡಲುಂಡು ಮುಲ್ಪ ಏನು ಬಟರ್ ಫ್ರೂಟ್ದ ಅರ್ಧನ ಮಾತ್ರ ಪಾಡ್ದೆ ದಯವಾಂಡ ಯಾನು ಶುಗರ್ ಆ್ಯಡ್ ಮನ್ಪೆ ಅಮ್ಮ ಶುಗರ್ ಆ್ಯಡ್ ಮನ್ಪುಜಿರು ಸೊಂಚದರಿಗಿಂಚ ಅರ್ಧ ಮಂದಿತ್ತೆ ಇದು ಅಮ್ಮಗೆ ದಿಂಕ್ ಸೊ ನಿಕ್ ನಾನು ಒಂದು ಸಕ್ಕರೆ ಬಾರ್ದು ಕಳ್ಳಕ ಸೊ ನಿಕ್ಕಿತ್ತದಲ್ಲಿ ಅಂತೆ ಒಂಚೂರು 2 ಸ್ಪೂನ್ ಆತ ಸಕ್ಕರೆ ಪಾಡ್ದೆ ದೆನ್ ಪೊರ್ಲು ಮಿಕ್ಸ್ ಮನ್ಪೆ ಅಮ್ಮ ಶುಗರ್ ಉಂಡತ ಒಂಚ ತಿನ್ಪುಜಿರು ಪೊರ್ಲು ಮಿಕ್ಸ್ ಮಂತದ್ದು ಬುಕ್ಕ ನಿಕ್ಲಿಗೆ ಆಸೆ ಬರ್ಪಾಗ ಓಕೆ ದೆನ್ ತೂಂಡ ಏರೆಗಳ ಆಸೆ ಒಂದು ಬಟ್ ನಿಕ್ ಪೇರು ಬಾಂಡ ಆಸೆ ಅವು ಪೇರು ನಮ್ಮಲ್ಲಿ ಇಜ್ಜಿ ಇತ್ತುಲಿ ಈ ನಮ್ಮನೆ ಆತನ ಸಕ್ಕರೆ ಎಲ್ಲ ಬಟರ್ ಫ್ರೂಟ್ ಎಲ್ಲ ಮಿಕ್ಸ್ ಮಂತದ್ದು ಪೇರು ಇತ್ತು ತುಂಡ ಶೋಕ್ ಆತು ಪೇರು ಇಜ್ಜಾತ ಇಂಚನೆ ತಿನ್ಕ ಇತ್ತನ ಅರ್ಧ ಬಟ್ ಪ್ಲೇಟ್ ಮಲ್ಲ ಬರೀತಂದೆ ಟೇಸ್ಟ್ ಮಾಡುವ ಸೋಕಾಬು ಪೂರ ಪಾಡು ಮಾಡ ಆಸೆ ಆಗ್ಬೋದು ನೋಡ್ರಿ ಹೀಗೆ ಮಾಡೋದು ಮುಂಚೆ ಒಲೆಕ್ಕಣಂಡು ದಪ್ಪ ಬುಡುಕು ಬರ್ತದೆ ಹಿಂಗೆ ಸ್ವಲ್ಪ ಉರ್ಜೆಂಟ್ ಇದೆ ಇಲ್ಲ కొంచెం పంచింది అమ్మ ఇప్పుడు ఉంది ఎగ్జాక్ట్ ఇప్పుడు ಬದಾಯಿ ಪೂರ ಆಯ್ತಂದ ಎಲ್ಲೆಲ್ಲ ನೋಡ್ತಿದ್ವಿ ಸರಿ ಎಲ್ಲ ಕುರಿತಿಲ್ಲ ಕೊಂಟ ತಿನ್ಯಾರ ಬಂದು ತಿನ್ನ ಚೆನ್ನ ಸ್ವಲ್ಪ ಬುಕ್ಕ ಬೆಟ್ಟರ ಅದಾಗತ್ತ ಬಾಯಿ ಟೀಟ್ನಾಗ ಮೆಲ್ಟ್ ಆಗೋದು ಕೊಂಚ ಆಸೆ ಉಂಟು ಸಕ್ಕರೆ ಚೂರು ಕಮ್ಮಿ ಆಗಿ ವಾವ್ ಇದು ಸಕ್ಕರೆ ಮಿಕ್ಸಿಗೆ ಬಾರ್ದು ಬೇರೆ ಪೂರ ಪಾಡ್ದು ಕಡೆಯಿಂದ ಪಾಡು ಎರಡು ಮಲ್ಲ ಸೈಜ್ ತಗೊಳ್ಕೊಂಡು ನಾವು ಮತ್ತು ಒಂಜಿ ಇದಂಡ ಒನ್ನೋಡೊಂದಿಜ್ಜು ಕಾಸ್ಟ್ಲಿ ಆಯ್ತು ಅಂತ
ಸೂಪರ್ ಖಾಲಿ ಗೈಸ್ ಖಾಲಿ ಬಡಿಪ್ಪು ಮಾತ್ರ ಓಕೆ ಬೊಕ್ಕ ಇತ್ತದ ಮತ್ತು ನಾನು ಚೂರು ವರ್ಕ್ ಉಂಡು ತಂಡದ ಪಾರ್ಟ್ ಟೈಮ್ ವರ್ಕ್ ನಾನು ಸ್ಟಾರ್ಟ್ ಆಗ್ತದೆ ಸೊ ಅವು ಮಾಡ್ತಾರುಂಡು ಒಂದು ಸೆತ್ತೆ ನಂಜಿ ಇಂಚೂರು ಪಾರ್ಟ್ ಟೈಮ್ ಇರ್ಬೇಕು ಅಪ್ಪ ಒಂದು 10 ನಿಮಿಷದ ಲಾಗ್ ಹಾಕೊಂಡ ಕೊಂಚ ಗೊತ್ತಾ ಬುಕ್ಕ ಕಂಟಿನ್ಯೂ ನಂತರ ಆಪುಂಡ ತೊಪ್ಪ ಈಗ ನೆಜ್ಜಿ